Halo namaskara ya bacari puape andalake biku diwada puape ವಿಷಯದ ಬಂಡ ಆಯ್ತು ಇದು ಯಾವ ಇಂಕೊಂಚ ಪೊಣ್ಣು ಗುಡ್ಜಿ ಮಾರ ಅವಳು 14 ವರ್ಷದ ಆನಾಗಿ ಅವಳ ಒಡೆ ಮುಂಟಲ ಒಂದು ಎನ್ನರಾಯ ಪಂಡು ಇದಾದನ್ನ ಈತ ಮಲ್ಲ ಉಂಡು ಮದುವೆ ರಾಯ ಉಂಡು ಲವ್ ಮಲ್ತಿಜಾರು ಅಂದೆ ಈತೆಲ್ಲ ಪ್ರಾಯಡಪ್ಪನ ಇಂಕಲ ಉಂಡು 5ನೇ ಕ್ಲಾಸ್ ಪೊಣ್ಣು ಶಿಲ್ಪನೆ ಅನ್ನು ಮಸ್ತ್ ಮೋಕೆ ಮಲ್ಪನೆ ಅವಳ ಇಂಜೀತ ರಾಗಡ ಪಂಪುನಿ ಎவ்வளோ ಕಾಲಿಲ ಅವತ್ತು ಪ್ರೇಮ ಅವನನ್ನ ಬರುತ್ತೆ ಅಂಚಿನ ಅವಸ್ಥಾನ ಅವಳ ಕವನಕ್ಕೇನಾರ ಕೇಳಿ ಓ ಎನ್ನ ಶಿಲ್ಪ ಯಾಕೆ ನನ್ನ ಮೇಲೆ ಕೋಪ ಪನ್ನಂದೆ ದೂರ ಪೋಪ ಬಲ ನಮ್ಮ ಇರುವೆರು ಒಟ್ಟಿಗೆ ಹೋಗ ಏನು ನಗ ತೆಲಿಗಾರು ಮುಂಜಾನಿಂದ ಕಮ್ಮಿ ತೆರಿ ಅಂದಿನ 5 ಕೊಡುವಂಗ ಅತ್ತೆ ಎಂಬ ಶಾಲೆಗೆ ಹೋಯ್ರ ಅಮ್ಮೆ 5 ರೂಪಾಯಿ ಕೊಡ್ತಾ ಅವ್ರು ಮಾರ ಹೊನ್ನೊಟ್ಟಿಗೆ ಪೋಯಿ ಪೋಪೆ ಅನ್ಪೆ ದಾನದಿಂದ ವಿಷಯ ಎಡ್ಡ ಆದುಪ್ಪು ಅಲ್ಲಾದುಪ್ಪು ಒಟ್ಟಾರೆ ನಮ್ಮ ಕಾಸು ಖಾಲಿ ಅಪ್ಪನವೇ ಒಟ್ಟು ಕರೆಕ್ಟ್ ನಮ್ಮ ಏಪಲುಂಡದೆ ಇಂಜಿ ಒಂದನ್ನು ಮಕ್ಕಳನ್ನು ನಮ್ಮ ಕೈಲಿ ಹೋಗೋಣ ತಂದೆ ಕಾಲೇಜಿ ಐದು ಡೈರೆಕ್ಟ್ ಮದುವೆ ನೋಡು 2 ಬೆನ್ನೆ ಕೊಟ್ಲಡೆ ಕಂಜಿ ಕೋವಿಡ್ ಟೈಮಲ್ಲಿ ಕಜಿ ಮಾಡಬಾರ್ದು ಆರ ಒಂಗೆಜ್ಜಿ ದಾಯಿ ಒಂದು 6 ವಯಸ್ಸು ಮಾತಾಡು ತಗೋಬಾರದುಂಡು ಏತು ಓಡು ಆತು ಕನಾವಲಿ ರಬ್ಬ ಬಿಡದ್ಲೆ ಕನ್ನಡ ಫ್ರಿಡ್ಜೊಂದು ಬರ್ತ ಬಣ್ಣ ಸಡ್ಡು ಬಾಟ್ಲೆ ನಿಕಲು ನೆನ್ನೆರನ ಕತ್ತಾನ್ ಸಡ್ಡು ಬಂಡ ಅವತ್ತು ಉಂಟು ಸಡ್ಡಿ ಮಾಸ್ಕಿ ತಲತ್ತನ ಕಡಲ ವಸರ ವದಿಂದು ಪೂರ ವರನ ಸಮಯಗಾಲ ಇನ್ನಿತ ಗಮ್ಮತ್ತು ತೆಳಿತರ ವತ್ತನ ತೆರಿಬುದ ಇದನ್ನ ಬರೀ ಒಲಿ ತಿರುಮಲೆ ಎಂದು ಬಚ್ಚಾರಿ ಪೂವಪ್ಪಿ ಆಯ್ನತ್ತು ಬೇಗಡ ಪಿರ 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 ಬರ್ಪೆ